friends, welcome my YouTube channel. So time 7 ಇರುವಾದಿತ್ತಂಡು ಒಂದು ಷಷ್ಠಿದ ದಿನ ತಾನಿದ ವ್ಲಾಗ್ ಪಂಡ ಇಂಕ್ಲು ಷಷ್ಠಿದಾನಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಇಂಕ್ಲು ಕುಡುಪು ಓದಿತ್ತ ಅಂಚೆ ನಾನೊಂದು ವ್ಲಾಗ್ ಮಲ್ಪುಗ ಅಂದಾಂಡು ಇತ್ತ ಇಂಕ್ಲು ಕೈಕಂಬರ್ದದ್ದು ಜಂಕ್ಷನ್ ತಲ್ಪೊಲ್ಲ ಇತ್ತೆ ಇತ್ತ ಕೈಕಂಬ ಹೈವೇರ ಒಂದುಂಟು ಸೊ ಅಂಚ ಬಿಲ್ಡಿಂಗ್ ಪೂರ ದೆತ್ತೊಂದುಲ್ಲೆರ್ ಮಸ್ತ್ ಅಗೆಲ್ಲ ಹೊಡತೆ ಇಕ್ಕ ಬಿಲ್ಡಿಂಗ್ ಪೂರ ದೆತ್ತೊಂದುಲ್ಲೆರ್ ಅಂಚ ಒಂಜಿ ವೀಡಿಯೋ ಮಲ್ಪುಗ ನನ್ನ ಫ್ಯೂಚರ್ ಎಂಚಪ್ಪುನು ಗೊತ್ತಿಜ್ಜವು ಅಂಚ ಒಂಜಿ ನೆನಪುಗಾಂಡಲ್ಲ ಇತ್ತೆದ ಪ್ಲೇಸ್ ನೆನಪುಗಾಂಡಲ್ಲ ಬೊಕ್ಕ ಗುಪ್ಪುಂಡತ್ತ ಅಂದಾಂಡ್ ಐಕ್ ವೀಡಿಯೋ ಮಲ್ತೊಂದುಲ್ಲ ಎಂದಿತ್ತ ಗುರುಪುರದಲ್ಪ ಭಜನೆ ಸಪ್ತಾಹ ಒಂತುಡು ಅಂಚ ಇತ್ತಲ್ಲ ಲೈಟಿಂಗ್ಸ್ ಪೂರ ತೂನಾಗ ಇಂಕ್ ಒಂಜಿ ವೀಡಿಯೋ ಮಲ್ಪುಗ ಅಂದಾಂಡ್ ಫುಲ್ ಶೋಕ್ ಆದಿತ್ತು ಜಿಗ್ಗಾದಿತ್ತು ಇಂಕ್ ಮಾತ್ರ ಅಡೆಗು ಪೋಯರ ಬನ್ನಾಗ ಲೇಟ್ ಆಂಡ್ ಮಸ್ತ್ ಶೋಕ್ ಆದಿತ್ತನಿಗೆ ಪೂರ ಪನೊಂತೇರು ಭಜನ ಸಪ್ತಾಹಗೆ ಅಂತ ಪೋಂದಿಲ್ಲ ನೈಟ್ ಪೋತೀನಿ ಅವಳು ರೀಚ್ ಆನಾಗ 8 ಗಂಟೆ ಆತನು ಅವಳು ಏತು ಟ್ರಾಫಿಕ್ ಪಂಡ ಮಂಗಳ ಜ್ಯೋತಿರ್ದು ಕುಡುಪು ಮುಟ್ಟಲ್ಲ ಫುಲ್ ಟ್ರಾಫಿಕ್ ಅಂಚೆ ಇಂಕ್ಲು ನನ್ನ ಬನ್ನಾಗ ರಿಟರ್ನ್ ಬನ್ನಾಗ ಗಾಡಿಗೆ ತಿರ್ಗದು ಬರ್ರೆ ಪೂರ ಬಂಗ ಆಪುಡು ಮನೆ ಇಂಕ್ಲು ಅವಳು ಗಾಡಿಂದ ಇದು ಒಂದಿನ ಕುಡುಪು ಮುಟ್ಟಲ್ಲ ನೋಡ್ತೊಂದು ಪೋತಾರೆ 2 ಜನಲ ಬೊಕ್ಕ ಮಸ್ತ್ ಜನಲ ಇತ್ತೀರು ನಿಕ್ಲು ಪಾಪಾರ ಹೆಂಗ್ ಮಾಡಿ ಅಪ್ಪು ಒಳ್ಳೆ ಬೈದೇರ ಇದಂಗ ಎನ್ಮ ಗಂಟೆಗೆ ಅಪ್ಪ 7 ಗಂಟೆಗೆ 7:45 7 ಗಂಟೆ ಬಿದ್ದಾರಿ ഞാൻ ನೈಟ್ ತುಂಬು 4 ಗಂಟೆಗ್ಲ ಬೋದಿತ್ತವಳು ನನ್ನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಅಪ್ಪಾಗ ಮನಸ್ಸಿತ್ತು ನಾನು ನೈಟ್ ಪೋನಾಗ ಒನಸ್ಸು ಎಜ್ಜಿ ಖಾಲಿ ಅವಳು ಒನಸ್ಸು ಯಾನ್ ಹೆಂಗೆ ಕಾಂಡೆ ಯಾನು ಭಯ ಎನ್ನ ಫ್ರೆಂಡ್ ನಕ್ಲೊಟ್ಟಿಗೆ ಬತ್ತಿನಪ್ಪಗನೆ ಒನಸ್ ಮಲ್ತಿನ ಇಟ್ಟಾಂಡು ಎಂಕ ಒಂಜಿ ದೇವೇರ್ನ ನುಪ್ಪು ಒಂಜಿ ತಿಕ್ಕಿಲ ಕಾಂಡು ಪುಣ್ಯ ತಿಕ್ಕಿಲ ಕಾಂಡು ಪಂದಾಂಡು ಎಂಕ್ ಅಜ್ಜಿ ಮೀನು ಎಕಡೆ ತೋಜಂತುನಲ್ಲ ಅಲ್ಪ ಸೈಡ್ ಕಡಿತ್ತು दादा पल्ला दूर हाँ पई संते पई ना इंक संते दल्प वीडियो अल्पराइज यान दादापुर दೆತ್ತೊಂಡೆ ಪಂದವಳು ವೀಡಿಯೋ ಅಲ್ಪರಾಯ್ಜ್ ದಾಯಪಂಡವಳು ಮಸ್ತ್ ರಶ್ ಇತ್ತಳು ಯಾನು ಹೊರ ನೋಕುಂಡ ಎದುರು ಪೋದು ಉಂತು ನಂದು ಆಂಡ್ ಅಂಚ ಆತು ರಶ್ ಇತ್ತಂಡು ವೀಡಿಯೋ ಮಲ್ಪರಲ್ಲ ಅವಂತುಜಿ ಯಾನೆನ್ನ ಹಸ್ಬೆಂಡ್ ಕೈ ಬತ್ತೊಂದು ಪೋ ಅಂತಾನು ಅದ ಗೋಲ್ಡ್ ಯಾನ್ ಬೊಕ್ಕ ಚಪ್ಪಲ್ ದೀಪಿನಲ್ಪ ಇಂಕ ಫುಲ್ ವ್ಯೂ ತೋಜೊಂತುಂಡು ನೆತ್ತ ಸಂತೆದ ನೆಟ್ಟೆ ತೋಲ್ ಇಂಕ್ಲೆಗೆ ಏತ್ ರಶ್ ಉಂಡೆ ನಾವು ವೀಡಿಯೋ ಮಲ್ಪ ನಂದ ಜನಕ್ಕೆ ನಾನು ಅಡ್ಡದ
मोने मात्र तोज्जी मोने तोज्जी छे वीडियो ಮಾಡ್ಕೊಂಡಿಲ್ಲ ಮುಂದಲಿಗೆ ಬಾಡ ನಿಕ್ಲಿ वीडियो बाड ನಾನು वीडियो बाड बार बच्ची जा हर बच्ची जा ನಾನು ಪನಾಯ ರತ್ತ ಹೋಗಿಲ್ಲ ನಾನು ನಡಪಾಯಲು ಆಯ್ತು ನೆನಪಿಗೆ ಇತ್ತು ಒಂದು ಆಟ ಇಲ್ಲ ಒಂದು ತೆಲ್ಪಿ ಇವೆ ಒಂಜಿ ಬಲ್ಲ ಒಂಜಿ ಬಲ್ಲಗೆ ಒಂದು ತೆಲ್ಪಿ ಬಲ್ಲಗೆ ಒಂಜಿ ಡೈಲಾಗ್ ಬಲ್ಲ ಒಂಜಿ ಡೈಲಾಗ್ ಮಾತಿಲ್ಲ ಐ ಒಂದು ಬತ್ಲೆ ಅಯ್ಯ ಅಲ್ಲ ಇತ್ತು ಬುರುಡು ಒಂದು ಬತ್ಲೆ ಒಂಜಿ ತೊಟ್ಟ ಉಂಡು ಪತ್ತರ ಏನು ಜಾಂಜು ಬತ್ಲಿ ಪತ್ಲೆ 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 ಮಂಗ ಎಂಜ ಎಂಜ ಬಾಬಿನೆಂಜ ರಿಜ್ಜಂದಿನ ಹಬ್ಬಗ ಮಾತ್ರ ಪೊಂಡುಲಕ್ಕ ಓಪಿನಿ ಪಾತಲ್ಲ ಸೈಡ್ ಹಿಡ್ದು ಗಾಡಿ ಬರುವಂತುಂಡು ಐಕ್ಯಾನ ಹಸ್ಬೆಂಡ್ ಸೈಡ್ ಬಲ ಬಂಡೀರು ಐಕ್ಯಾನ ಒಂಜಿ ಪಂಡನ ಪೋಂಡ ಪೋಂಡು ನೈಕ್ ಹಿಂಗೆ ಹಾಕಿರೇನು ಬರ್ತಿರ ಮಲ್ಲೆಜ್ಜಿ ಪೋಂಡ ಬೂಪು ಬರಬಲ್ಲ ಡೈಲಾಗ್ ಐ ತಿರ್ಗಲೆಗೆ ನಿಕ್ಲ ಪಿಂಕನ ವಿಡಿಯೋ ಹಾಂ ಬರಬ ಡೈಲಾಗ್ ಕರೆಕ್ಟ್ ಕರೆಕ್ಟ್ ಅದು ಕರೆಕ್ಟ್ ಕರೆಕ್ಟ್ ಹಾಂ ನನ್ನರ ಒನ್ಸ್ ಮೋರ್ ವರ ನಿಕ್ಲ ಮೋನ ತೋಜ್ಜಿಂಕ್ ಬಲ್ಲೆ ಮೂರು ಬಲ್ಲೆ ಒಯ್ ಬಲ್ಲೆಗೆ ಪಲ್ಲೆ ಫೋಟೋ ಹತ್ತು ವಿಡಿಯೋ ದಾದ ಹಾಂ ಅವು ಎಲ್ಲೆಲ್ಲಿ ಜೋಕ್ಲತ್ತ ದಾದ ಒಂಜಿ ಸೆಲ್ಫಿ ತಿರ್ಗದ ಬಲ್ಲೆ ಗೊರ್ರ ನಿಕ್ಲಿನ ಅರ್ಧ ಮುಸುಂಟು ಮಾತ್ರ ತೋಚಿಡು ಎಲ್ಲ ಬೊಕ್ಕ ನಿಕ್ಲೆ ಗುಂಡತ್ತ ಏತ ಫ್ಯಾನ್ಸ್ ಬರ್ಪೇರು ಗೊತ್ತುಂಡ ಪಾಪ ಏತ ನಡತ್ತೊಂದು ಒಪ್ಪಿ ಬಚ್ಚುಜ ನಿಕ್ಲು ಪನುವಾರು ಮಾತ್ರ ಹತ್ತು ಪನುವಾರು ಎಂಕ್ ಅಂದು ಪನ್ಪರ ಅಂದು ಮನಸ್ಸು ಒಡೆ ಅಮ್ಮಡನ 10 ಕಿಲೋಮೀಟರ್ ಉಂಡು ಕಾಲಿ ನಡತ್ತಿನೊಂಜಿ 10 ಎತ್ತಿಜಿ ಕಿಲೋಮೀಟರ್ ಎತ್ತಿಜಿ ಮೈಲ್ ಎತ್ತೀನಿ ಸಬಾಸ್ ಗಾಡಿ ಪೋಟ್ ಏನದ ರೋಡ್ ನಡುಟು ಪೋಟುಲ್ಲ ಅಂದೆ ಹಾಂ ಮೂಲೆಂಡ ನಮ್ಮ ಗಾಡಿ ನಿಕ್ಲ ಬೇರೆ ವೀಡಿಯೋ ಮಲ್ತೊಂದುಲ್ಲ ಅವರತ್ತು ನಿಕ್ಲ ಮುಸುಂಟು ಒಂಜಿ ತೋಜ್ಪಾಜಾರು ಅಬ್ಬ ಸಾಕ್ಷಿಗೆ ನೆಟ್ಟುಂಡು ಏರು ಮಲ್ತೊಂದು ಪೋಯಿ ನೀನು ಸಾಕ್ಷಿಗೆ ನೆಟ್ಟುಂಡು ಎಂಜ ಪೋಯಿ ನೀನು ವರ ಒನ್ಸ್ ಮೋರ್ ಒಂಜಿ ಸೆಲ್ಫಿ ವೀಡಿಯೋ ಬಾಡು ಅಜ್ಜ ವರವಲ್ಲ ಇಲ್ಲಡು ಪುರ್ಸೋತ್ ಇತ್ತಿದ್ದಿ ಐಕ್ ಮೂಳು ಗಾಡಿ ತೆಗ್ದು ಹೊಸತ್ತು ತೂಲೆ ಅವ ಹೊಸತ್ತು ಅದ ಹೊಸತ್ತ ಏತು ಕರಿಯರ್ ಪತ್ತಿರೋಂದು ನಿಗ್ಲ ಮಾಮೂನ ಅಂಗಡಿ ಕೊಡ್ತೀನಿ ನಾವು ದಾದ ನಾಡು
ಅಮ್ಮ ಬರ್ತೀನಿ. ದಾದಂಡಲ ಪಾತೆಯಲ್ಲಿ ವಾಪಸ್ ಬಂದಾಗ ಕರೀದಿತ್ತು ನನ್ನ ಚೆಂಕಲ್ ಪಾತೆರೊಂದು ಭಜನೆ ಪನೊಂದು ಬರೋ ಅಂತ. ನೆಕ್ಸ್ಟ್ ದಾದ ವೀಡಿಯೋ ಮಲ್ಪುನಿ ಭಜನೆದೊಂಜಿ ವೀಡಿಯೋ ಮಲ್ಪುಗ 2 ಜನ ಪಂದು ಅಂದು ಪಾತೆರೊಂದು ಬರೋಂತ ವಾಮಂಜೂರ್ದಲ್ಪ ಎನ್ನ ಇದು ದಾದ ಎನ್ನ ಬಗ್ಗೆ ಎಡ್ಡೆ ಪಾತೆರು ಅಂಡಲ್ಲಿ ಎನ್ನ ಮರೆಯದಿತ್ತಲ್ಲ ದಾದ ಪಾತೆರ 2 ಬಂದು ಬನ್ನೊಂದುಲ್ಲ ದಾದ ಪಾತೆ ഞാൻ ആത്ലന്നെ മൽത്തದೇನ ಇತ್ತು ಗಂಟೆ ಅಂಡು ಇತ್ತೆ ನಾವು ಎಂಗ್ಳು ಪೋನಾಗ 8 ಗಂಟೆ ಆಗಿತ್ತಂಡು ದೇವಸ್ಥಾನದ ಲೈಟ್ ಬಂದಾಗೆತ್ತೆ 10:25 1 ಗಂಟೆ ಸಂತೆಡೆ ತಿರುಗುದು ಅಂಜಿ ಒಪ್ಪಿ ನಿಜ ಅರ್ಪುಂಡು ಅದು ಎನ್ನ ಮೋನದ ವೀಡಿಯೋ ಮಲ್ಪುಗ ಬಂಡ ಮೋನೆನೆ ತೋಜ್ಜಿ ಈ ಕತ್ತಲೆ ನಿಗ್ಲಾಂಡ ಮೋನೆ ಎಟ್ಟೆ ತೋಜು ನೈ ಕೋಲ ಲೈಟು ಪೂರ ಇತ್ತು ಅಲ್ಪ ವೀಡಿಯೋ ನಿಕ್ಲು ಬತ್ತಲೆ ಬಣ್ಣ ನಿಕ್ಲ ಬತ್ತು ಜಾರ ನಿಕ್ಲು ಬತ್ತಲೆ ಹೋಗಿ ಬಾಸಿತ ಏನೋ ಮರ್ಯಾದೆ ಬರತ್ತ ನಿಕ್ಲು ಮರ್ಯಾದೆ ಬಂದಿರಿಗೆ ಜೋರು ಬಂದ ಓಲವ್ ऑलराउंडर बाइक ला पर पत्तेला 1 पर बाइक ला बाइक मा तुक मोने तुक वरा इंची तुलेगी ते रोड काली उंटु पत्ता इजुंड सुई इन गाड़ी इजुंड सुई इन गाड़ी बोंदु ಅದ ಸೂಪರ್ ಪದ್ಯ ಬನ್ನೋದಿಲ್ಲ ಕೇಳಿ ಓಲಾಂಡಲ್ಲ ಪದ್ಯ ಬಂದ ಇತ್ತನ ಆರ್ಕೆಸ್ಟ್ರಾ ಇತ್ತನ ಪನ್ನೆ ಆನೆದೆ ತೋಜಿ ಕೊಡೆ ಎಲ್ಲಡೆ ಹೋದ ನನ್ನ ವಿಡಿಯೋ ಅನ್ಬೋದು ನಿಕ್ಲಿ ಕರೆಕ್ಟ್ ಪದ್ಯ ಬಂದು ಮಲ್ಪ್ಲೆ ಗಾಡಿ ಬಿಡ್ಲೆ ತಿತ್ತು ಮಾಡೋರೆ ನಾನು तोजी निकला हंग हाँ बल्ले बल्ले टाइम अंडी टाइम इतनी टाइम टाइम 11:10 इंक्लित्तिल्लग रीच आया पल्ले अंद पल्ले कल्वे गुड नाइट चैनल कंटिन्यू मल्पे वीडियो हाय फ्रेंड्स वेलकम माय यूट्यूब चैनल कोडे कंटिन्यू मल्पर आय्चि वीडियो कोडे बन्नगने लेट आदित्तंड 11:10 आदित्तंड अंच बೊಕ್ಕೆ यान दादापुर देतोंडे पंद कोडे तोस्पार आय्चि अंचेनी यान तोस्प वीडियो कंटिन्यू मल्तोंडे यान दादापुर कोडे देतोंडे पंद ई वीडियो तोस्पावे निक्लेग फस्ट यान ई पैंट देतोंड पैंट प्लाजा ಸಂತೆಡ್ಪುರ ಪ್ಲಾಜಾಗ ಕಮ್ಮಿ ಇತ್ತು 100 ರೂಪಾಯಿ ಅಂಜೆಕ್ 100 ರೂಪಾಯಿ ಅಂಚೆ ರಡ್ಡು ದೆತ್ತೊಂಡೆ ಈ ಕಲರ್ ಎನ್ನಡ ಎತ್ತುಂಡು ಆಂಡಲಯನ ಒಂದು ದೆತ್ತೊಂಡೆ ಅದಕ್ಕೆ ಗೊತ್ತಿಜ್ಜಿ ನೆಟ್ ಲೈನ್ ಅವು ಏನು ಫಸ್ಟ್ ದೆತ್ತೊಂದಿತ್ತಿನ ಡ್ರೆಸ್ ರಡ್ಡೆ ಲೈನ್ ವೈಟ್ ನೆಟ್ ಮಸ್ತ್ ಲೈನ್ ಉಂಡು ಬೇತಿಂಕ ಹೂಲ ಲೈಕ್ ಆಯ್ತು ಪ್ಯಾಂಟ್ ಹಾಕೊಂಡು ಶೋಕಿತ್ತು ಮುಂದೆಂದು ದೆತ್ತೊಂಡೆ ಬೊಕ್ಕ ಕುಡಂಜಿ ಕಲರ್ ಪಿಂಕ್ ಏನಡ ಕಲರ್ ಪಿಂಕ್ ಕಲರ್ ಏನಡ ಎತ್ತಿಜ್ಜಿ ಪಿಂಕ್ ಕಲರ್ದ ಬ್ಲಾಕ್ ಎತ್ತಿಜ್ಜಿ ಏನಡ ಎತ್ತಿನ ಪೂರ ಕಲೆಕ್ಷನ್ ಬ್ಲ್ಯಾಕ್
ಬ್ಲ್ಯಾಕ್ ಬರುದು ಅನ್ನುವ ಬೇತೆ ಕಲರ್ ತಂದಿದ್ದೆ ಪ್ಲಾಜದ ಅಂಚ ಒಂದೊಂಜಿ ಪಿಂಕ್ ತಂದೆ ಮಸ್ತ್ ಇಷ್ಟ ಇಂಕ್ ಪಿಂಕ್ ಕಲರ್ ಪಂಡ ಅಂಚ ಒಂದೊಂಜಿ ಪಿಂಕ್ ಕಲರ್ದ ಲೈಟ್ ಪಿಂಕ್ ವೈಟ್ ಪೂರ ಮಿಕ್ಸ್ ಆದೊಂದು ಒಂದು ಲೈಕ್ ಆಂಡ್ ಅಟ್ಟು ತೆತ್ತೊಂದೆ ಒಂಜಿ ಒಂದು ಪಿಂಕ್ ಕಲರ್ ಒಂಜಿ ಬ್ಲ್ಯಾಕ್ ಕಲರ್ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಮಿಕ್ಸ್ ನೆಕ್ಸ್ಟ್ ಆದದ್ದು ತೊಂಡೆ ಪಂಡ ಇದು ಲೈಟ್ ಬಣ್ಣ ಈ ಮೂಜಿ ಕಲರ್ದೆ ತೊಂದೆ ನನ್ನೆಲ್ಲ ಬೇತೆ ಬೇತೆ ಕಲರ್ ನೋಡು ಪಂತನೂ ಉಂಟು ನನ್ನ ಜಾತ್ರೆ ಪೂರ ಬರೋನು ಜಾತ್ರೆ ನೇಮ ಪೂರ ಬರೋನುಂಟು ಬಂಡಿ ಪೂರ ಬರೋನುಂಡು ಯಾರು ಫಸ್ಟ್ ಇಂಕ್ ಹೋಗಿನೇ ಸಂತಿಗೆ ದಾದ ಪೂರ ಉಂಡು ಕಣ್ಣು ಅದೇ ಅಟ್ರಾಕ್ಟ್ ಆಪುಂಡು ಅವೇನು ತೆತ್ತೊಂಡು ಹಿಂಗೆ ಆಸೆ ಆಗ್ತದೆ ಅಂಚ ಮತ್ತು ಇನ್ನೀ ಏನು ಕೋಡೆ ಕುಡುಪು ಷಷ್ಠಿ ಮಹೋತ್ಸವದವರು ಲೇಂದ್ರೆ ತಂದೆ ಸಂತೆ ಅವಳು ಒಂಜಿ ವೈಟ್ ಕಲರ್ ಏನಾದ ವೈಟ್ ಕಲರ್ದ ಮೂಜಿ ಪ್ಯಾಂಟ್ ಉಂಟು ಒಂಜಿ ಶಾಲ್ ಉಂಟು ರೆಡ್ ಡ್ರೆಸ್ ಉಂಟು ಅದಕ್ಕೋಸ್ಕರ ವೈಟ್ ತಂಡೆ ಬೊಕ್ಕೊಂಜಿ ಬ್ಲೂ ಕಲರ್ದೆಲ್ಲ ಟಾಪ್ಸ್ ರೆಡ್ ಮುಜ್ಜಿ ಉಂಡು ಪಿಂಕ್ ಕಲರ್ದ ಟಾಪ್ ರೆಡ್ ಉಂಡು ಐಕುಂಡು ಬೊಕ್ಕೊಂಜಿ ಆರೆಂಜ್ ಕಲರ್ ಆಸನ ಇಂಕ ಅವಳು ನಾಡಿ ಇಂಕ ಫ್ಲ್ಯಾಶ್ ಆಯ್ತು ಆರೆಂಜ್ ನನ್ನ ಫೇವ್ರೆಟ್ ಕಲರ್ ಆರೆಂಜ್ ನಾನು ನೆಕ್ಸ್ಟ್ పోనాడే ಆರೆಂಜ್ ಕಲರ್ ಆರೆಂಜ್ ಬೊಕ್ಕ ಮೆರೂನ್ ರೆಡ್ ಎಲ್ಲೋ ಗೋಲ್ಡನ್ ಕಲರ್ ಇಂದು ಪೂರ ಕಲರ್ ಜೊತೆ ನೋಡಿ ನೆಕ್ಸ್ಟ್ ಜಾತ್ರೆ ನಾನೇಮನ ಓಲಾಡಲ್ಲ ಕೊಂಡು ನೆಕ್ಸ್ಟ್ ಹೇರ್ ಬ್ಯಾಂಡ್ ಏನ ಹಸ್ಬೆಂಡ್ ಬೊಚ್ಚೆ ದಾಯದೆ ತಂದಿನಿ ಒಂದು ನೆರಿಯದು ದಾಯ ಒಂದು ನೆಟ್ಟು ಅವು ಪಂಡ ಹೇರ್ದ ಇಂಚ ಪಾಡಿ ತಿಕ್ಕೊಂಡು ಅಪ್ಪಾಗ ಹೇರ್ ಪೂರ ಕಟ್ ಹಾಕೊಂಡು ಹೇರ್ ಫಾಲ್ ಹಾಕೊಂಡು ಐಕ್ ಬೊಚ್ಚೆ ಅದಕ್ಕೆ ಬಂಡೆ ಬಂಡೆ ದಾಲ ಹಾಕುಜಿ ಅವರ ಪಾಡು ತೂಪೆ ಬಂದು ಅಂಚೊಂದಿದ್ದೆ ನೆಕ್ 10 ರೂಪಾಯಿ ಬೊಕ್ಕ ನೆಕ್ಕಲ 10 ರೂಪಾಯಿ ಬೊಕ್ಕ ಡ್ರೆಸ್ಸದ್ದು 100 ರೂಪೀಸ್ ಒಂಜಿ ಡ್ರೆಸ್ ಬರ್ತದೆ ಪ್ಲಾಜಾದು 100 ಒಂಜಿ ಕಂಚ ರಡ್ಡು ತೆತ್ತೊಂದು ರಡ್ಡು ಪ್ಲಾಜಾ ನೆಕ್ಸ್ಟ್ ಕಿಬಿತ ತೆತ್ತೊಂದು ಕಿಬಿತ ಎಂಕ್ ಓಡೆ ಬೋಂಡಲ್ಲ ಯಾನು ಓದಾದ ದೆತ್ತೋನ್ವೆನ ಇಜ್ಜ ಇಯರಿಂಗ್ಸ್ ಒಂದು ದೆತ್ತೋನ್ವೆ ನಾನು ಎಂಕ ಇಷ್ಟಪುನ ಇತ್ತಿತ್ತು ಎಂಕ ದುಂಬು ಇಯರಿಂಗ್ಸ್ ಫ್ಯಾನ್ಸಿ ಪಾಂಡ ಆವಂತುಡು ಕಿವಿ ಪೂರ ಒಂಥರ ನೆತ್ತಲಕ ಆವಂತುಡು ಬೇನೆ ಪೂರ ಆವಂತುಡು ಅಂಚ ಎಂಕ್ ಗೋಲ್ಡ್ದನೇ ಪತ್ತೊಂತೀನಿ ಗೋಲ್ಡ್ ಮಾತ್ರ ಎಂಕ್ ಪತ್ತೊಂತೀನಿ ಫ್ಯಾನ್ಸಿ ಸಂತುಡು ಉಳ್ಳ ಆವಂತುಜಿ ಎಂಕ್ ಇತ್ತೆತ್ತ ಮಾತ್ರ ಎಂಕ್ ಫ್ಯಾನ್ಸಿದ ಪುರ ಆಪುಜಿ ಕಿಬಿಕ್ ಪಾಂಡ ದಾಲ ಅಂಚ ಪುರ ಆಪುಜಿ ಅಂಚೊಂದೊಂದು ಕಿಬಿತ ನೆಕ್ಸ್ಟ್ ನಿಕ್ಲೆಗ್ ಇಯರಿಂಗ್ಸ್ ಕಲೆಕ್ಷನ್ದ ವೀಡಿಯೋ ಕೊಡಿತ್ತೇನೆ ಕಮೆಂಟ್ ಪನ್ನೋಡು ಆಮೇಲೆ ನಾಯಿನತ್ತು ಬೇಗಡು ಮಲ್ಪ ಬುಕ್ಕ ಪರ್ಸ್ ನೆಕ್ಸ್ಟ್ ಪರ್ಸ್ ಒಂದಿದೆ ತಂಡ ಪರ್ಸ್ ಎಂಕ್ ಪರ್ಸ್ ಬ್ಯಾಗ್ ಅವು ಇತ್ತು ಏತಿತ್ತವಲ್ಲ ಯಾವುದು ಇಂಕ ಕೂಡ ಒಂದು ಬೋರ್ಡ್ ಬಂದೇ ಆಗ್ತದೆ ಅಂಚ ಬ್ಯಾಗ್ ಕೆಲವು ಪಂಡ ಕೆಲವು ಡ್ರಾಯಿಂಗ್ ಪೂರ ಇಪ್ಪು ನಂಗೆ ಇಷ್ಟ ಅವಳಿತ್ತು ಬೊಕ್ಕ ಅವರ ಬೆತನ್ಗೆ ಅಂದ ಉಂಟು ಅವರ ಬೊಚ್ಚಿಂದ ಉಂಟು ಅಂಚ ಇಂಕೊಂದು ಪರ್ಸದ ನೋಡುಂದೆ ಏಕಲ ನನ್ನ ಹಸ್ಬೆಂಡ್ ಇಡಕ್ಕೆ ಏನು ಅಂತಂದಿದ್ದು ಪರ್ಸದ ನೋಡು ಒಂದು ಅಂಚ ಇಂಕ ಅವಳು ಪೋಯಕ ಇಂಕ ಸಡನ್ ಅದು ಹೋಗ್ತೀನಿ ಪ್ಲ್ಯಾನ್ಲ ಮಲ್ತಿದ್ದ ಅಲ್ಲ ಪ್ಲ್ಯಾನಿಂಗ್ ಮಲ್ಪಂದೇನೆ ಹೋಗ್ತೀನಿ ಅಡೆಗೆ ಷಷ್ಠಿ ಮಹೋತ್ಸವದು ಬೊಕ್ಕೊಂದು ಪರ್ಸದ ಒಂದು ಶೋಕ್ ಉಂಟು ಕ್ಯೂಟ್ ಉಂಟು ಸ್ಪಾಂಜ್ ಟೈಪ್ ಒಂದು ಕುತ್ತೆದ ರೋಮದೆಲ್ಲ ಕೊಂಡು ಪಿಂಕ್ ಲೈಟ್ ಪಿಂಕ್ ಉಂಡು ರೆಡ್ ಹಾರ್ಟ್ ಉಂಡು ರೆಡ್ ಹಾರ್ಟ್ ಬೊಕ್ಕಂಡು ಸ್ಪಾಂಜ್ ಟೈಪ್ ದಾಗಿಚ್ಚಿ ಅಂಡರ್ ಸ್ಟೈಲ್ ಅದುಂಡು ಗೋಲ್ಡನ್ ಚೈನ್ ಟೈಪ್ ಉಂಡು ಮುತ್ತು ಬಂದರೆ ಕಂಚಿನ ವರ್ಕ್ ಉಂಡು ನೆಟ್ ಬೊಕ್ಕ ನೆಟ್ಟು ಮೂಜಿ ಸೆಕ್ಷನ್ ಉಂಡು ಒಂಜಿ ರಡ್ಡು ಮೂಜಿ ಮೊಬೈಲ್ ದೀವರೆ ಕೈಟ್ ಬಂಗ ಹಾಕ್ಕೊಂಡು ಮೊಬೈಲ್ ಪೂರ ಬರ್ತಾರೆ ಇಂಚ ಕೈ ಬಚ್ಚುಂಡು ಮುಲ್ಪ ಬೇರೆ ಹಾಕ್ಕೊಂಡು ಒಂದು ಪರ್ಸ್ ಇತ್ತುಂಡ ನೆಟ್ ದೀಂಡ ಬೊಕ್ಕ ಇಂಚ ಕಥನ ಕೈಟ್ ಕಥನ ಅಂಚಿದ್ದೀನಿ ಹೋಗ್ತೀನಿ ನನ್ನ ಹಸ್ಬೆಂಡ್ ಎತ್ತು ಕೊಡೀರು
ಸಂತೆಡ್ ಕುಡುಪು ಷಷ್ಠಿ ಮಹೋತ್ಸವ ಸಂತೆಡ್ ಅಂಚೆ ಈ ವಿಡಿಯೋ ಇಷ್ಟ ಆಗ್ತದೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಾಡ್ತಾರೆ ಮದಪುರ್ಚಿ ನಿಖಲ್ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ತು ಆಲ್ ಕೊಡ್ಲೆ ಆಲ್ ಕೊರ್ನ ಮಾತ್ರ ಏನು ಪಾಡಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿಗೆ ಫಸ್ಟ್ ಬರ್ಪುನಿ ಅಂಚ ಅದು ಆಯ್ನಾಗ್ತದೆ ಶೇರ್ ಮಾಡ್ಕೊಳ್ಳಿ ನಿಕ್ಲ ಫ್ರೆಂಡ್ಸ್ಗೆ ಮಾತಾರೆಗ್ಲ ಶೇರ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು